ಬರ್ಸಗಾತಿನ ಅವಸ್ಥೆ ನಮ್ಮೊಂಜಿ ಕಾರ್ಡ್ ಬತ್ತರೆಡ್ ಬಚ್ಚವಾಯ ಇಜನಿ ಬರ್ಸಗಾತು ಅಂದ್ ಬರ್ಸಡ್ ನಮ್ಮ ಉಂಟೊಂದ ಮಾರಿ ಬರ್ಸ ಬಣ್ಣ ಬರ್ಸ ಬಣ್ಣ ಕಡೆ ಗೊತ್ತಿತ್ತು ನಂಗೆ ರಟ್ಟು ಕೊಡೆ ಎಲ್ಲ ಕಡೆ ತುಲೆ ಪೂರ ಮುಳುಂಟೊಂದ ಈ ವರ್ಷದ ಅವಸ್ಥೆ ಬರ್ಸದ ಪೋಯಿ ವರ್ಷ ಆರಾಮಾಡಿ ಬೈದ ಬರ್ಸ ಪರೀಕ್ಷೆ ಗಾಯ್ಸ್ ಬರ್ಸ ಬರ್ತದಂತ ಫುಲ್ ಎಂಕ್ಲೆಣ್ಣೆ ಬರ್ಸ ಬರ್ಪುಜಂದ ಎಣ್ಣೆದಿಲ್ಲ ಆಂಡೆಲ್ಲ ಇತ್ತೊಂಚೂರು ಉಂತುದು ನೋಕೆ ಇತ್ತಲೆ ಬಂಡೆಪ್ಪ ಒಂದು ತೂಪುಣ ಭಾಗ್ಯ ಒಂಜಿ ತಿಕ್ಕುದಿದೆ ಇತ್ತೊಂಚೂರು ರಾತ್ರಿ ಬರ್ಸಲೇ ಇಜ್ಜಿ ಸೊ ಅಂಚೆ ಅತ್ತೆ ನಮ್ಮ ತೀರ್ಕೊಂಡು ಫುಲ್ 10 ಜನನೇ ಇಜ್ಜೇರು ನಮ್ಮ ಬಲೆ ಪೋಯಿ ಅಲ್ಪ ಜನ ಅಂತ ಸೇರ್ತಿರ್ತಾರೆ ಪೋಯಿ ಓಡಾ ತಿಂತುಲೆ ಬರ್ಸಾಗ ಪಚ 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 ಅಂದು ಬ್ಲಾಕ್ ಅಂದದ ಗೋಲ್ಡನ್ ಒಂದು ನೀರು ದಯ ಬಿಸಲೆ ತೊಂದರೆ ನಾನೇ ಪುಡತ್ತೆ ನಾಳೆ ಮೂಲೆ ಇದನ್ನ ಅಮ್ಮನೊಂದು ಬಿಸಲು ತೆಕ್ಕೊಂಡೊಂದು ಮುಗಿಜಿ ಓಡ್ ರೊಟ್ಟಿ ಕಪ್ಪ ರೊಟ್ಟಿ ಅಮ್ಮನ ಏತ್ತಿಗೆ ಏತ್ 200 ಇವಾಗೆ ಎತ್ಲ ಉಂಡು ಬಿಸಲೆ ಪೂರ ಈ ಅಮ್ಮ ಅಂದೇನು ಒಂಜಿ ಬುಡ್ಪುಚೇರು ಪೋಯಿ ವರ್ಷ ಅದ ಇದ್ದಾರೆ ಈ ವರ್ಷ ಅಲ್ಲ ಪಾಪ ಸಣ್ಣ ಕೈಟ್ ಪೂರ ಬರ್ತದೇರು ಸಣ್ಣ ನಿನ್ನ ಕೈಟ್ ಕೊಡ್ತಾರ ಮಾತ ಚೂರು ದೂರ ಪೋಲಿ ನಾದ ಪೂರ ಕೊಡ್ತೇವೆ ದೊಡ್ಡ ಕೋಪ ಆರ್ಮಟ್ಟು ಗಾಯ್ಸ್ ಇತ್ತಂಚೂರು ಜನ ಜಾಸ್ತಿ ಆಯ್ರು ಬರ್ಸ ಬುಡಿ ಬೊಕ್ಕ ಆಂಡಿ ತಂಚಿ ಪೋಯಿ ದೊಡ್ಡನ್ ತುಲೆ ಅಮ್ಮನ್ ತುಲೆ ಸಣ್ಣ ಉಂಡು ಫ್ಲಾಶ್ ಆನ್ ಹತ್ರ ಹೆಚ್ಚ ಇತಿಡೆ ಬರ್ತೀರಿ
ಚಿನ್ನ ಕ್ಲಾಸರು ಅನ್ನ ಒಂದೊಂಜಿ ಸೋಕು ಒಂದು ಮೂಲೆ ಇಲ್ಲ ನನ್ನ ನಮ್ಮ ಬಿದಣ್ಣ ನಮ್ಮದು వచ్చి ಫುಲ್ ಸಂತ ಅಲ್ಪ ಅಲ್ಪ ಉಂಟು ಒಂದಿಲ್ಲ ಐಸ್ ಕ್ರೀಮ್ ಬರೋದೇ ತೊಂದ ಬಡಲ ಒಂದು ಐತೆ ನನ್ನ ಪಾಪ ನನ್ನ ಚಂಚಿ ಅಂಡ್ ಐಸ್ ಕ್ರೀಮ್లో ನೀರು ಹಾಪಣಂತ ಬರ್ತಾರೆ ನಮ್ಗೆ ಬೇಗ ಕಟ್ಟೋಣ ಮಿಂತ ಮುಲ್ತೊಡ್ದು ನನ್ನ ಮುಲ್ಪ ಪಾಂಡ್ ಅಂತೆ ತುಯ್ನಿ ಬೇಗ ಬೇಗ ಪಂಡ ಬರ್ಸ ಉಂಡು ಪಂದು ಡ್ಯಾಡಿ ಅಣ್ಣ ಎಂಚಾಂಡಿಯೇ ಬರ್ಸಾಗ ಎಂಚಾಂಡ್ ದೊಡ್ಡಗ ಬಚ್ಚಿನಿಗೆ ಮುಲ್ತರ್ದ ಇದಡ್ಯ ನನ್ನ ಹೋಗ್ ಅಂತ ಮಾಡಿ ಜಾತ್ರೆ ನಿಮಗಿನ ಬರ್ಸಾಡ್ ಹಾಂ ಪೋಟಿ ಹೊಡ್ಚು ಬೇಜಾರ ಏನು ಬಂಡ ಫುಲ್ ಸುತ್ತಿಯಾರ ಆಗ್ತಿತ್ತು ನಮ್ಮ ಕವ್ವೆ ಒಂಜಿ ಬೇಜಾರು ಬುಕ್ಕ ಫುಲ್ ಸುತ್ತಿ ಆತೆ ಅಮ್ಮ ಹತ್ತು ಪುರ ಆಯ್ತು ಅದೇ ಜನ ಮಸ್ತ್ ಉಳ್ಳಿರುತ್ತೆ ಭಯಂಕರ ಜನ ಉಳ್ಳಿರಿ ನಮಗೆ ಟೈಮ್ ಇರ್ತೈತೆ ಬೇಗ ಹೋಗಿ ಅಕ್ಕ ಜಾತ್ರೆ ಅಂತ ಅಂಡಿ ಬೇಗ ಇಡತೈತೆ ಇದು ಕೊತ್ತು ಬಿದ್ದೋಗ್ಲಿ ಇರ್ತದ ಫುಲ್ ಟೈಮ್ ಇರ್ತದ ದೊಡ್ಡಂತ ನಡ್ತದ ಮೇಲೆ ಹಾನಿ ಬರೋದಿಲ್ಲ guys and पिदाडिया ना मूल कार दी तरह मूले कार पार्किंग मंदा जमल तो पिदाडिया फिलहाल पाइट पर गोब्बड़ गास्ते अपन हम गोब्बड़ पाइट गोब्बेर ना आस्तिजे फुल अंचिन चादृश्य पुरा धांडंचा ना अंडे ना पोदुन चूर अड्डू नोडिदे अपन बಡ फुल ಬಡ ಜನ ದೊಡ್ಡ ನಕ್ಲೆ ಪುರ ಅಂಚಾದ ಬುಕ್ಕ ಬೋರ್ಸ್ ಕಂದು ಗೊತ್ತೈತೆ ನಾನು ಪೋದು ಫುಡ್ ಮಂತೊಂದು ಪೋಡು ಅಂಚ ಅಂತೆ ಪಿದಾಡಿಯ ಅಂಡ್ ಹಿಂಗೆ ಮಾಡಿ ಜಾತ್ರೆದ ಅಂಡ್ ಈತ್ ಪೊರ್ತಾಂಡು 2 ಗಂಟೆ ಒಂದು ಬರ್ತೇನೆ ಬಂದಾಗ ಪಂಡ ಫುಡ್ ಓಲ್ ಇಜ್ಜಂಡು ಇತ್ತಂತ ನೈಟ್ ಫುಡ್ ಓಲ್ ಒಪ್ಪುಜತಾವು ಒಂಜಿ ಪೊರ್ತು ಟೈಮಲ್ಲಿ ಆದಿತ್ತೇನೆ ಬುಕ್ಕಿತ್ತು ಗ್ಯಾಸ್ ಇಜ್ಜನ ಕನ ಓಲ್ಲ ದೀಪೂಜೆ ಒಲ್ಪಲ ಫುಡ್ ಪುರ ಅಂಚ ಒಂಜಿ ತಿಕ್ಕಡಿತ್ತು ಒಂಜಿ ತಿಕ್ಕಡು ದಾಳೆಜ್ಜಿ 2 ಚಪಾತಿ ಮಾತಾರ ತಿನ್ನಿ ಕೊರಿಕಚ್ಚಿ ಪುರ ಕಾಲು ಒಂಜಿ ಸರ ಮುಟ್ಟಾಂಡು ಅವೇ ಶಾಕ್ ಅಡಿತ್ತು ಒಂಚೂರು ಬಂಜಿ ಫುಲ್ ಆದಿಜ್ಜಂಡು ಆತ ಕಾಸ್ಕೊಂಡಾಗ ಒಂಥರ ಬೇಜಾರಂಡು ಅಂಚ ಒಂಚೂರು ಪುರ ಅಂಚೆ ಪುರ ಅಂತ ಇಲ್ಲ ಬತ್ತನಾಗ ಒಂಚೂರು ಅಲ್ಪ ಶಾರ್ಟ್ ಒಂದು ಕರೆಂಟ್ದ ಹಿಡಿದು ಬೇಕಾದ್ರೆ ವಾಲ್ಟೇಜ್ ಇಜ್ಜಿ ಇತ್ತೆ ಮತ್ತು ಕರೆಂಟ್ ಉಂಡು ಒಂಚೂರು ವಾಲ್ಟೇಜ್ ಇಜ್ಜಿ ಅಂಚ ಅಣ್ಣ ಒಂಚೂರು ಡಿಸ್ಪಚಿ ಮತ್ತು ಜಪ್ಪುನಿ ಅಂಚೆ ವೀಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.